ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್ ದೀಪ ಇನಿತ ವೀಡಿಯೋಡು ನಿಕುಲ್ ಫಸ್ಟ್ ತೂವೊಂದುಪ್ಪುನು ದೀಪನ ಇತ್ತೆ ನಮ್ಮ ದಿನೋಲ ಇಲ್ಲಡ್ ದೀಪ ಪತ್ತಾವತೆ ದಾದ ಉಪಯೋಗ ಉಂಡು ಅನ್ಕೇಂಡ ದಿನೋಲ ನಮ್ಮ ಇಲ್ಲಡ್ ದೀಪ ಪತ್ತಾಂಡ ಇಲ್ಲಡಿತ್ತಿನ ಪೂರ ನಕಾರಾತ್ಮಕ ಶಕ್ತಿ ಇಲ್ಲ ಪೋದು ಸಕಾರಾತ್ಮಕ ಶಕ್ತಿ ಇಲ್ಲಡು ನೆಲೆ ಆಪುಂಗೆ ಅಂಚನೆ ಸೂರ್ಯ ದೇವಿರ್ನ ಎದುರು ನಮ್ಮ ದಿನೋಲ ದೀಪ ಪತ್ತಾದು ಪ್ರಾರ್ಥನೆ ಮಲ್ತನೆ ಇಂಕಲ್ನ ಸಕಲ ರೋಗಲ ನಿವಾರಣೆ ಆಪುನು ಪನ್ಪುನ ನಂಬಿಕೆಲ ಉಂಡು ಸೊ ಇನಿತ ಬ್ಯೂಟಿಫುಲ್ ಆಯ್ನ ವೀಡಿಯೋನು ಶುರು ಮಲ್ಪುಗನ ಕೀಪ್ ವಾಚಿಂಗ್ ಚೂರ್ ಅಕ್ಕರಪ್ಪೋ ನಿನ್ನ ಮೋನೆ ಈತ್ ಕೈ ತಳ್ಳಿರ್ಲ ತೂಂಡ ಮಿನಿ ಹೊರನೆ ತರೆ ತಿರ್ಗದ್ ಬೂರಿ ಕಷ್ಟ ಏ ಬೊರ್ಚಿ ದಾದಾ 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 ದಾದಿ ದಾದಾ ಅವೇ ದಾದಿಕೇನು ದಾದೆ ದಾದಾ ಅನ್ ಗೊತ್ತುಜಿ ಮೀಯೊರ್ದ ದುಮ್ಮು ನಿಕ್ಕ ಚಾಕಿ ಚಾಕಿ ತಿನ್ನರೆ ಉಂಡ ದಾಯಿಗೆ ದಾಯಿತಿ ನೋಡಿ ಏರೆನ್ಕೆಂದು ತಿಂದ ದಾಯಿತಿ ಇಟ್ಸ್ ಮೈ ಚಾಕ್ಲೇಟ್ ವೈ ಫಾರ್ ಯು ಕೊಟ್ಪಾದಿನ್ ಯಾನ್ ಎನ್ನ ವಿಷ್ ಯಾನ್ ಪನ್ನಾಗಿ ಇತ್ತಿ ನೋಡು ಯಾನ್ ಪನ್ನಾಗಿ ಇತ್ತಿ ನೋಡು ಮಾತ್ರ ಒಂದು ದೆತ್ತೋ ನೀನು ಯಾನ್ ಕಾಸು ಕೊಡ್ತೀನಿ ಮತ್ತೆ ಕೈ ಟುಪ್ಪು ನೆನಡ ಸೊ ದಾದಾ ನಿಕ್ ಈ ಡೈಲಾಗ್ ಹಾಕಿದ್ ನಿಕ್ ಈ ಪ್ರೌಡ್ ಫೀಲಿಂಗ್ ಅಂದೆನ್ನೊಚ್ಚಿ ಅವು ಈ ಪ್ರೌಡ್ ಫೀಲ್ ಆರೆ ಬಲ್ಲಿ ನಿನ್ನ ಡೈಲಾಗ್ಗೂ ಎದೋಡಿತ್ತಿನಕಲು ಪ್ರೌಡ್ ಫೀಲ್ ಆವಡು ಎಂಕ್ ದಾಲ ಫೀಲ್ ಆಯ್ತು ಅವು ಕಾಮನ್ ಡೈಲಾಗ್ ಅವು ಎಂಕಲ ಈರ್ನಿರ್ ದಾಲ ಫೀಲ್ ಆಯ್ತು ಯಾನ್ ದಾಲ ಪ್ರೌಡ್ ಫೀಲಿಂಗ್ ಆವೊಂದಿಜ್ಜಿ ಐಕೆ ಎಂಕಲ ದಾಲ ಫೀಲಿಂಗ್ ಆವೊಂದಿಜ್ಜಿ ಅಯ್ಯೋ ಈ ಆನ್ ಪಾತೆರ್ನೇ ಸೇಮ್ ಕಾಪಿ ಹಾಕಣದಾದ ಪ್ರಯೋಜನ ಉಂಡು ಅವೇ ಯಾನ್ ಪಾತೆರೆ ಗೊತ್ತುಚ್ಚ ಹೆಂಗ್ ಗೊತ್ತು ನೀರೇ ಗೊತ್ತಿಜ್ಜ ನೀ ಕಲ್ಪದಿ ನಿರ್ಮಕ ಪಾತೆರೆ ಯಾನೇది ಕಲ್ತಿದ್ದೀನಿ ಅಂದ ಸತ್ಯಪನ್ ಹಾಟ್ ಮುಟ್ಟದ ಪನ್ ಏರ್ ಕಲ್ಪದಿ ದಾಲ ಪೋ ಆರ್ನೋಟೆ ಪೋ ಆಫೀಸಿಗೆ ಪೋ ಆರ್ನೋಟ್ ಪೋ ಇಲ್ಲ ಇದಾಯ್ಕೊಳ್ದು ಅವೇ ಮಲ್ಲ ಆಫೀಸಿಗೆ ಡ್ಯಾಡನೊಟ್ಟು ಇತ್ತೇನೆ ಪೋ ಯಾನ ನಿಕ್ ಓದಾವ್ಜಿ ಬೊಕ್ಕ ನೀ ಪಾವ್ಜಿ ಬೊಕ್ಕ ಬ್ರಷ್ ಅಂತೂ ಬಿಲ್ಕುಲ್ ಮನ್ಪಾವ್ಜಿ ಯಾನ್ ಬ್ರಷ್ ಮಲ್ತುಜಿನ ನಿನ್ನ ಕೂಲಿ ಈತು ಪೊರ್ತುಗು ನಾಲ್ ಪೋತು ಯಾನ್ ಬ್ರಷ್ ಮಲ್ಪವನೆಕ್ ಪೂರ ಕೂಲಿಲ ಉಂಡು ನಿನ್ನ ಫ್ರೆಂಡ್ಸ್ ನ ಜನತ ಪೋತು ಕೂಲಿ ಒಂಜೊಂಜಿ ರಡ್ರಡು ಮುಜಿ ಮುಜಿ ನಾಲ್ ಐನ ಅಕ್ಕಲ ಪೂರ ಕೆಲದಕ್ಕಲ್ನ ಪೋತುಜ ಬೊಂಬುಡೊಚ್ಚಿ ಬಾಂಬೆ ಬೇಡ ಸರಿಯ ಪಂತ ಮಮ್ಮ ಎನ್ನ ಫ್ರೆಂಡಿನ ಕೂಲಿದ ಕಪ್ಪು ಕಪ್ಪು ಹತ್ತಿನ ಮಮ್ಮ ಪೊಕ್ಕ ಪೂರ ಬುದ್ದಿನ ಮಮ್ಮ ಫಸ್ಟ್ ಸ್ಟ್ಯಾಂಡರ್ಡ್ ಪಂತಾಯಿ ಯಬ್ಬಾ ಎಂಕೆ ಪೋಡ್ಗೆ ಅವನು ನಿನ್ನ ಮೌನೆ ತುವರಿ ಕೈತಾಳೆ ಬೇರೆ ಇಂಚ ದಿಡ ಬೂತದಲ್ಲ ಅಮ್ಮ ಯಾನ್ ನಾನು ಇರ್ಬೇಕ ಬ್ರಷ್ಲ ಮನ್ಪಾಚಿ ಪೋ ಔಟ್ ಡ್ಯಾಡ ನೋಟೆ ಪೋಯಿ ಔಚ್ ಔಚ್ ನಮ್ಮ ಕಿರುವೆ ಅಡಿಂದ ಇಂಚ ಅಂತೊಂದುಲ್ಲೆ ಔಚ್ ಔಚ್ ತರಕ್ಕೆ ಎಣ್ಣೆ ಪಾಡ್ನೀರು ಅನ್ಪನೋಡ ಮುರಾಣಿ ಎಣ್ಣೆ ಪಾಡ್ದು ಎಣ್ಣೆ ಎತ್ತು ಎಣ್ಣೆ ಪಾಡ್ದು ಮಸಾಜ್ ಮಾಡ್ತದ್ದು ಕೈಟು ತೊಷ್ಪಾಯೆ ವಲವಾಲೆ ನಿನ್ನ 3 ಹೇರ್ ಫಾಲ್ ಹತ್ತನೊಂದು ಮುಡು ಐಕಾಯ್ ಬುಲ್ತೊಂದಿತ್ತೆ ಏತು ಪೊರ್ತು ಪಂಡ 1 ಅವರ್ ಬುದ್ಧೊಂದಿತ್ತೆ ಐಕು ಮುಮ್ಮ ಎಲ್ಲಿಡ್ಬೊಕ್ಕ ದಿನಾಲ ಎಣ್ಣೆ ಪಾಡ್ಲೆ ಹೆಂಗೆ ಹೇರ್ ಫಾಲ್ ಆಂಡೆ ಅನ್ ಮಲ್ಲ ಇಬ್ಬೊಕ್ಕ ಹೇರ್ ಸ್ಟೈಲ್ ಮನ್ಪರ ಪೂಜಿ ಅಂತ ಎಣ್ಣೆ ಏರ್ಪಾಡಿನ್ ಪೋ ಡ್ಯಾಡ ಕಾಲ್ ಮನ್ಪುದ್ ನೋಡ್ಬೊಕ್ಕ ತಾರೀಕು ಎಣ್ಣೆ ಪಾಡ್ರಿ ಔಟ್ ಆಫ್ ಮೈ ರೂಮ್ ಎಂಕೆಲ್ಲ ಗೊತ್ತುಂಡ ಅವ ಆ ಡೈಲಾಗ್ ಬಿಟ್ರೆ ಪೋ ನಡ್ಬೊಕ್ಕ ಎಣ್ಣೆ ಎಲ್ಲ ಪಾಡುಚಿ ಒಂದೇ ದಾದೆ ಗೊತ್ತುಂಡೆ ದಾದ ಗೊತ್ತು ಚೆಂಕು ಓಕೆ ಬಾಯ್ ಫ್ರೆಂಡ್ಸ್ ಮೀಟ್ ಯು ಲೇಟರ್ ಒಂದೇ ದಾದೆ ಗೊತ್ತುಂಡೆ ಯಾಂದ ಎಂಕು ಕ್ಯಾಮರಾನು ಪತ್ತಿದ್ದು ಜಿಪಣ್ಣ ಯಾನ್ ತಾರೀಕು ಎಣ್ಣೆ ಪಾಡ್ದೆ ಇಟ್ಸ್ ಓಕೆ ಡೂಡ್ ನೀನ್ ಪರವಾಗಿಲ್ಲ ಕಂದ ಬೊಕ್ಕ ಇಲ್ಲ ಪರವಾಗಿಲ್ಲ ಓಕೆ ಬಾಯ್ ಗೈಸ್ ಒಂದು ತನಿಷ್ನಲ ಎನ್ನಲ ಕ್ಯೂಟ್ ಆ್ಯಂಡ್ ಲಿಟಲ್ ಕಾನ್ವರ್ಸೇಷನ್ ದ ವಿಡಿಯೋ ನಿಕಲಿಗೆ ಮಾತಿರೆಗ್ಲ ಖುಷಿ ಆನಂದ ಎನ್ನುವೆ ನಿಕಲಿಗೆ ನನಲ ಇಂಚಿನ ವೀಡಿಯೋಸ್ ಬೋರ್ಡು ಪಂಡ ಕಮೆಂಟ್ ಮಲ್ತು ಪಲ್ಲೆ ಯಾನ್ ಏಪಲ ತನಿಷ್ನು ಓದ ಇವಾಗ ಕಂಪಲ್ಸರಿ ಒಂಜಿ 5-10 ಮಿನಿಟ್ಸ್ ಇಂಚೆನೆ ಆಯ್ನ ಬರಿಟು ಕುಲ್ಲಾದ ಒಂಚೂರು ಮಂಗಟ್ಟಾವೆ ದಯಪಂಡ ಓದುನಾಗ ಒಂಚೂರು ನಿರ್ದುಪ್ಯತೆ ಆ ನಿರ್ಣಯ ಪೂರ ಆಯ್ನ ಮಂಡೆ ಡೆರೇಸ್ ಆವಡು ಪಂಡ ಯಾನ್ ಇಂಚ ಪಾತೆರೋಡೆ ಅಂಚ ಅಂದತ್ತ ಅಂಚ ಪಾತಿರ್ವೆ ಬಟ್ ಇಜಿಂಡಲ ಯಾನ್ ಗಡಿ ಗಡಿ ಆಯ್ನ ಲೆತ್ತಿದ್ದು ಜಕ್ಕೆಲ್ಡು ಪೂರ ಕುಲ್ಲಾದ ಇಂಚ ಪೂರ ಪಾತೆರೋ ನಪ್ಪೆ ಎಂಕುಲು ಏಪಲ ಒಂಜಿ ಚೂರು ಪೊರ್ತಾಂಡಲ ಜೋಕುಲ್ ನೋಟಿ ಇಂಚ ಪೂರ ಪಾತೆರೋಡು ಎಂಕುಲ ಕಲಿ ಟೈಮ್ ಅಂತೂ ಡೆಫಿನೆಟ್ಲಿ ಕೊರೋಡು ಸೊ ಯಾನಂತೂ ಕೊತ್ತೆ ತನಿಷಿಗೂ ಟೈಮ್ ಎಂಕುಲು ಸ್ಪೆಷಲಿ ಇರುವೇರೆ ಉಪ್ಪುನಾಗ
ಆಂಡಾಗ ಇಂಚ ಪೂರ ಇಂಚ ಕೆಲ್ಡು ಪೂರ ಕುಲ್ಲಾದು ಪಾತೆರೊಂದು ಮೋಕೆ ಮಲ್ತೊಂದು ಪೂರ ಒಪ್ಪೆ. ಸ್ಯಾಟರ್ಡೇ ಕಾಂಡೆ ಬ್ರೇಕ್ಫಾಸ್ಟ್ ಆದು ಪ್ಲೇಟನ್ ಪೂರ ಸಿಂಕ್ ಪಾಡ್ದು ಇತ್ತೆ ರಾತ್ರಿಡು ಒರಿದುಪ್ಪುನತೆ ಫಸ್ಟ್ ಯಾಂದೀಪುನು ಖುಷಿನ ಕೋರಿ ಪಂಡ ರಾತ್ರಿಡು ದಾದಾಂಡಲ ಒರಿದಿತ್ತುಂಡ ಲಕ್ಕಿ ಕೂಡ್ಲೆ ಅವೆನ್ ಬೆಚ್ಚ ಮಲ್ಪೋಡು ಆಪುಂಡು ಈಜಿಂಡ ಒಂತೆ ಪೊರ್ತಾಯಿ ಬೊಕ್ಕ ಅವು ಹಾಳಾಪುಂಡು ಬೊಕ್ಕ ರಾತ್ರಿಡು ದಾದಾಂಡಲ ಕಜಿಪು ಪೂರ ಒರಿದಿತ್ತುಂಡ ಅವೆಲ್ಲ ಬೆಚ್ಚಗ್ದಿಯೋಡು ಈಜಿಂಡ ಹಾಳಾಪುಂಡು. ಸೊ ಅವು ಕೆಲಸ ನಾನು ಮಲ್ತೊಂದುಲ್ಲೆ. ತಾನಿಷಗ್ ಸ್ಕೂಲ್ ಇತ್ತಿನ ಕಾರಣ ಕೆಲವೊಂಜಿ ಬೇಲೆ ನ್ಯಾನೆ ಮಲ್ಪುಡಾಂಡು ಲೈಕ್ ಡಸ್ಟ್ಬಿನ್ ಪಿದ ದೀಪುನು ಬೊಕ ಕೆಲವೊಂಜಿ ವಸ್ತುಲೇನು ಅಲ್ಪ ಅಲ್ಪ ಪೂರ ಬೂರ್ದುಪ್ಪುನು ಅವೆನೇನ ಆಯ್ಡನೆ ದೀಪಾವೆ. ಸೊ ಇಂಚಿನ ಪೂರ ಎಲಿಯ ಬೇಲೆ ಜೋಕುಲ್ಡ ಮಲ್ಪಾವುಡು. Barsagday bukini, barsag kapal mukulu barsag, abungday bukini. ಇಲ್ಲಿ ಪನಿ ಬೊಕ್ಕ ಕ್ಲೀನಿಂಗ್ ಪೂರ ಮಲ್ಪೊಡೈತೆ. ಸೊ ಯಾನೈತೆ ಕ್ಲೀನಿಂಗ್ ಏನ ಸ್ಟಾರ್ಟ್ ಆಂಡು ಚಾಲು ಆಂಡು ದಿನನಿತ್ಯದ ಕೆಲಸ ಒಂದು ಏನ ಡೈಲಿ ರೊಟೀನಾವೆ ಯಾನಿನಿ ಡೈಲಿ ಮಲ್ಪುನ ಕೆಲವೊಂಜಿ ಕೆಲಸಲೇನು ಇನ್ನಿತ ವೀಡಿಯೋಡು ಶೇರ್ ಮಲ್ತೊಂದುಲೆ. ಆಲ್ರೆಡಿ ನಿಕುಲ್ ಬೆಡ್ ಸೆಟ್ ಮಲ್ಪುನ ಮಸ್ತ್ ಸಲ ತೂತರು ಯಾನ್ ವೀಡಿಯೋ ಮಲ್ತದು ನಿಕಲ್ ನೋಟು ಶೇರ್ ಮಲ್ತದೆ. ಆ್ಯಂಡ್ ಏನ ಬೆಡ್ ಸೆಟ್ ಆದಾಂಡು ನೇರ್ದು ದುಂಬು ಯಾನು ಹಾಲು ಡೈನಿಂಗ್ ಹಾಲು ಪೂರ ಸೆಟ್ ಮಲ್ತು ಬಿಡ್ಪ್ಯಾವೆ. ಅವು ಪೂರ ಒಂಜಿ ಸೆಟ್ ಮಲ್ತಿ ಬೊಕ್ಕ ನೆಕ್ಸ್ಟ್ ಯಾನು ಮೂಜಿ ರೂಮುಗ್ಲ ಬತ್ತದು ಮೂಜಿ ಕೋಣೆದೆಲ್ಲ ಬೆಡ್ ಸೆಟ್ ಮಲ್ತದು ಬೆಡ್ಶೀಟ್ ಪಾಡು ನಂಚಿನ ಪೂರ ಇತ್ತನ ಅವು ಪೂರ ಪಾಡ್ದು ಫಿನಿಶ್ ಮಲ್ತು ಬಿಡ್ಪೈತೆ. ಬೆಡ್ ಸೆಟ್ ಆಂಡು ಎಂಕಲ್ನ ರೂಮ್ದ ಸ್ಪೆಷಲಿ ಬೆಡ್ ಸೆಟ್ ಆಯ್ಬೊಕ್ಕ ಇಂಚಿ ಸೈಡ್ ಪಂಡ ಮಿರರ್ ಸ್ಟ್ಯಾಂಡಿಗೆ ಬರ್ಪೆ ದಾಯ ಪಂಡ ತನಿಷಿಗೆ ಪೌಡರ್ ಪಾಡ್ವೈತೆ. ಆ ಪೌಡರ್ದ ಧೂಳ್ ಲೆಕ್ಕ ಒಪ್ಪುನತೆ ಅವು ಬತ್ತದ ಪೂರ ಈ ಮಿರರ್ಡು ಆಯ್ತು ಸ್ಟ್ಯಾಂಡರ್ಡ್ ಪೂರ ಬತ್ತು ಕುಲ್ಲುಂಡು ಅಂಚದ ಅವೇನು ದಿನಾಲ ಹೊರ ಡಸ್ಟ್ ಫ್ರೀ ಮಲ್ತಿನ ಲೆಕ್ಕ ಒಂಚೂರು ಒಚ್ಚುದು ಬಿಡೋಡು ಈಜಿನ ಮಿರರ್ಡು ಎಂಕಲ್ಲ ಮೋನೇನೆ ತೋಜಂದು ಖಾಲಿ ಪೌಡರ್ ಉಪ್ಪು ಮಿರರ್ ಸ್ಟ್ಯಾಂಡರ್ಡಿ ಬೊಲ್ದು ಹಾವು ಆತೆ. ಅದಕ್ಕೋಸ್ಕರ ಒಂಜಿ ಸಲ ಒಂಜಿ ಒಚ್ಚುದು ಬುಂಡ ಎಂಕಲ್ಲ ಸಮಾಧಾನ ಆಪುಂಡು ರೂಮ್ಲ ಕ್ಲೀನ್ ಆ್ಯಂಡ್ ಫ್ರೆಶ್ ಇತ್ತು ಲೆಕ್ಕ ತೋಜಂಡು ಅವಾಯ್ ಬೊಕ್ಕ ಈ ದೇವರನ ಕೊನೆದ ಗ್ಲಾಸ್ಲೆ ದಿನಾಲ ಹೊರ ಒಚ್ಚೋದು ಉಡುಪೆ. ಇಲ್ಲಿ ರೋಡ್ ಸೈಡ್ ಆಯ್ನ ಕಾರಣ ಧೂಳು ಜಾಸ್ತಿಯೇ ಬರ್ಪುಂಡು ಬೊಕ್ಕ ಟಿವಿ ಸ್ಟ್ಯಾಂಡ್ ಕೆಲವರ ದಿನೋಲ ಒಚ್ಚುವೆ ಕೆಲವರ ಇನಿ ಒಚ್ಚುನ ಎಲ್ಲೆ ಒಚ್ಚುಜು ಒಂಜಿ ದಿನ ಬುಡ್ದು ಒಂಜಿ ದಿನ ಅಂಚ ಒಚ್ಚುವೆ. ಸೊ ಸ್ಪೀಕರ್ ಬೊಕ್ಕ ಟಿವಿಲ್ಲ ಒಚ್ಚೋಡಾಪುನು ಈಜಿಂಡ ನಮಕ್ ಟಿವಿ ಡಿತ್ತಿನ ವೀಡಿಯೋ ತೋಜಂದು ಖಾಲಿ ಧೂಳೇ ತೋಜೊಂದು ಉಪ್ಪುಂಡು ಕೆಲವರ ಕಾಂಡೆ ಒಚ್ಚುದುಪ್ಪೆ ಬೈ ಆನಾಗ ಪಿರ ಡಸ್ಟ್ ಕುಲ್ದುಪ್ಪುಂಡು ಗೊತ್ತುಂಡೆ ಎಲ್ಲ ಏನೋಡ್ ಮೂಲ ಒಚ್ಚಿದಿನೇ ಇಜ್ಜ ಅಂದ ಆತ ಡಸ್ಟ್ ಕುಲ್ದುಪ್ಪುಂಡು. ಬಟ್ ಯಾನ ಡೈಲಿ ಒಚ್ಚುವೆ ಈಜಿನ ಒಂಜಿ ದಿನ ಬುಡ್ದು ಒಂಜಿ ದಿನ ಅಂಚ ಒಚ್ಚುವೆ ಟಿವಿ ಸ್ಪೀಕರ್ ಪೂರ ಬಟ್ ಒಚ್ಚುವೆ ಪಿದಾಯ್ಡ್ ಒಂಜಿ ಫಿಶ್ ಟ್ಯಾಂಕ್ ಉಂಡು ಅವೆಲ್ಲ ಒಚ್ಚುವೆ. ನಿಕುಲ್ ಖಾಲಿ ಕೆಲವೊಂಜಿ ಬೇಲೆನ್ ಮಾತ್ರ ನಿಕುಲೇನಿ ತೂವೊಂದುಲ್ಲರು ಮಾತಾದೋಚ್ ಪಾದಜಿ. ಆ್ಯಂಡ್ ಕಿಚನ್ ಕಾಂಡೆ ಹೊರ ಒಂಚೂರು ಮೇಲಿಡು ಕ್ಲೀನ್ ಮಲ್ತದೆ ಬಟ್ ಇತ್ತೆ ಒಂಜಿ ಡೀಪ್ ಕ್ಲೀನಿಂಗ್ ಅಂದ್ ಎನ್ನಲೆ ದಯಪಣ್ಣ ನಿಕಲಿಗೆ ಅನ್ ಪಂತೆ ಕಿಚನ್ದ ಕೌಂಟರ್ ಟಾಪರ್ ಯಾನ್ ಖಾಲಿ ನೀರಿಡು ಕ್ಲೀನ್ ಮಲ್ಪುಜಿ ನೀರಿಗೆ ಗದಾಂಡಲ ಒಂಜಿ ಆ್ಯಡ್ ಮನ್ಫೆ ಲೈಕ್ ಡಿಶ್ ವಾಷರ್ ಈಜಿಂಡ ಕೆಲವರ ಸರ್ಫ್ ಕೆಲವರ ಡೆಟಾಲ್ ಫಿನಾಯ್ಲ್ ಇಂಚ ಕೆಲವರ ಪೂರಲ ಮಿಕ್ಸ್ ಮಲ್ತದು ಇಂಕ ಮನಸಾಯ್ಲೆಕ್ಕ ಇನ್ನು ಮೂಡ್ ಎಂಚ ಪನ್ಪುನು ಅಂಚ ಬಟ್ ದಾದಾಂಡಲ ಒಂಜಿ ನೀರಿಗೆ ಆ್ಯಡ್ ಮಲ್ತದು ಡೆಫಿನೆಟ್ಲಿ ಕೌಂಟರ್ ಟಾಪಿಂಗ್ ಕ್ಲೀನ್ ಮಲ್ಫೆ ಗ್ಯಾಸ್ ಪೂರ ಒಚ್ಚುವೆ. ಈಜಿನ ಇಂಕ ಸಮಾಧಾನನೇ ಆಪುಜಿ ಕ್ಲೀನ್ ಆ್ಯಂಡ್ ಫ್ರೆಶ್ ಅಂಡ್ ಫೀಲೇ ಆಪುಜಿ ಎಂಕ್ ದಾದಾಂಡಲ ಲಿಕ್ವಿಡ್ ದಾದಾಂಡಲ ಒಂಜಿ ಆ್ಯಡ್ ಮಂತದ ನೀರಿಗೆ వచ్చుನ ಎಂಕ್ ಸಮಾಧಾನ ಆಪುಂಡು ಕ್ಲೀನ್ ಆ್ಯಂಡ್ ಫ್ರೆಶ್ ಅಂದ್ ಫೀಲ್ ಆಪುಂಡು. ಅವೊಂಜಿ ಕ್ಲೀನ್ ಮಲ್ತಿ ಬೊಕ್ಕ ಫ್ರೆಶ್ ಆದುಪ್ಪುನ ಕಿಚನ್ ಅಥವಾ ಇಲ್ಲು ಪೂರ ತೂವರೆ ಮನಸ್ಸಿಗೆ ಸತ್ಯ ಖುಷಿ ಆಪುಂಡು. ನಿಕುಲು ಇಲ್ಲೊಂದು ಮೆಸ್ಸಿ ಆದಿತ್ತಡ ಹೊರ ಕ್ಲೀನ್ ಮಲ್ತು ತೂಲೆ ಒಂಜಿ ಥರ ಸ್ಯಾಟಿಸ್ಫ್ಯಾಕ್ಷನ್ ಡೆಫಿನೆಟ್ಲಿ ತಿಕ್ಕೊಂಡು. ಸೊ ಯಾನೈತೆ ಕ್ಲೀನ್ ಮಲ್ತದುಲ್ಲೆ ಆ್ಯಂಡ್ ಗ್ಯಾಸ್ ಕೋಡೆ ಆ್ಯಕ್ಚುಲಿ ಯಾನು ನೀಟ್ ಅದು ಸೋಪ್ ಪೂರ ಪಾಡ್ದು ಅವೇನು ಉದ್ದುದು ನೀಟ್ ಅದು ಕ್ಲೀನ್ ಮಲ್ತದೆ ಬಟ್ ಇನಿ ಅಂದಾದ ಮಲ್ತೊಂದುಲ್ಲೆ ಪಂಡ ಜಸ್ಟ್ ಅವು ಸೋಪುದ ನೀರಿಡ್ರೆ ಜಸ್ಟ್ ಇಂಚನೆ ಒಚ್ಚೊಂದುಲ್ಲೆ ದಯಪಂಡ ಅವ್ರು ಆಲ್ರೆಡಿ ಕ್ಲೀನ್ ಅದು ಉಂಡು ಅಂಚಾದು. ಸೊ ದಿಸ್ ಇಸ್ ಮೈ ರೊಟೀನ್ ಕಿಚನ್ದ ರೊಟೀನ್ ಆ್ಯಂಡ್ ಡೈಲಿ ಮಲ್ಪುನಂಚಿನ ಕೆಲವೊಂಜಿ ಬೇಲೆಲು ನನಲ ಒಂಜಿ ಆತು ಕೆಲವು ಬೇಲೆಲು ಉಂಡು ಬಟ್ ಅವೇನು ಪೂರ ಆ್ಯಂಡ್ ಶೇರ್ ಮಲ್ತಿಜಿ ಅವೇನು ನಾನು ಏಪಾಂಡಲ್ಲ ನಾನೋರ ವೀಡಿಯೋ ಮಲ್ಪುನಾಗ ಶೇರ್ ಮನ್ಪೆ. ಸೊ ಈ ವಿಡಿಯೋ ತೋದು ನಿಕಲಿಗೆ ಮಿನಿ ಪಿರ ಒಂಜಿ ಕ್ಲೀನಿಂಗ್ ಮೋಟಿವೇಶನ್ದ ವೀಡಿಯೋ ಅಂದೆ ಎನ್ನಲೆ ನಿಕಲಿಗ್ಲ ಕ್ಲೀನ್ ಮಲ್ಪರೆ ಮನಸಾಂಡ ರಪಕ್ಕ ಪೋದು ನಿಕಲ್ನ ಕ್ಲೀನಿಂಗ್ ಬೇಲೆನು ಫಿನಿಶ್ ಮಂತು ಬುಳ್ಳೆ ಆಯ್ತು ತಿಕ್ಕುನ ಸ್ಯಾಟಿಸ್ಫ್ಯಾಕ್ಷನೇ ಬೇತೆ.
ಓಕೆ ಜಸ್ಟ್ ಕೀಪ್ ವಾಚಿಂಗ್. ನನಂಜಿ ದಾದನ ಪನ್ನರೆ ಉಂಡು ಯಾನ್ ಈತು ಪೂರ ಕೌಂಟರ್ ಟಾಪ್ ಕ್ಲೀನ್ ಮಲ್ತೇವೆ ವಾಯ್ ಬೊಕ್ಕ ಸಕ್ಕರೆನು ಒಂಜಿ ಡಬ್ಬರ್ದು ನನೊಂಜಿ ಡಬ್ಬಗ್ ಜಿಂಜನಾಗ ಸಕ್ಕರೆ ಪೂರ ಚಲ್ಲಂಡು. ಐ ವಾಸ್ ರಿಯಲಿ ಸೋ ಡಿಸಪಾಯಿಂಟೆಡ್. ಬಟ್ ದಾದ ಮಲ್ಪನು ಕ್ಲೀನ್ ಮಲ್ಪೊಡೆ ಆಂಡು ಕ್ಲೀನ್ ಮಲ್ತೆ. ಆ್ಯಂಡ್ ನಾವ್ ದಿಸ್ ಇಸ್ ಅ ಫ್ರೆಶ್ ಆ್ಯಂಡ್ ಕ್ಲೀನ್ ಕಿಚನ್. ಮನಸ್ಸಿಗೆ ಭಾರಿ ಖುಷಿ ಆಪುಂಡು ಇಂಚ ತೂವರೆ ಸ್ಪೆಷಲಿ ಕಿಚನ್ ಎಂಕ್ ಕ್ಲೀನ್ ಆಯ್ಬೊಕ್ಕ ಅವೇನು ಹಾಳು ಮನ್ಪರೆ ಪಿರ ಸಿಂಕಿಗೆ ಬಾಜನೆ ಪಾಡರೆ ಮನಸ್ಸೇ ಅಪ್ಪುಜಿ ಗೊತ್ತುಂಡೆ. ಬಯ್ಯ ಅನಗ ಪೊಪ್ಪ ಬತ್ತೀರಿ. ಸೊ ಅಂಚಾದು ಫ್ರೆಶ್ ಚಿಕನ್ ಕನತದು. ಚಿಕನ್ದ ಒಂಜಿ ಆಂಧ್ರ ಸ್ಟೈಲ್ದ ರೆಸಿಪಿ ಒಂದು ಮಮ್ಮಿ ಮಲ್ತೀನಿ. ಆ್ಯಂಡ್ ಟ್ರಸ್ಟ್ ಮೀ ದಿಸ್ ವಾಸ್ ವೆರಿ ಟೇಸ್ಟಿ, ವೆರಿ ವೆರಿ ಟೇಸ್ಟಿ. ಇನ್ನು ಸಂಡೇ ಮಧ್ಯಾಹ್ನ ಆತುಂಡು 7 ಗಂಟೆ ಅನ್ ಗೊತ್ತುಜಿ. ಅನಿತ್ತೆ ತಾನೇ ರಡ್ಡು ಫಂಕ್ಷನ್ ಅಟೆಂಡ್ ಮಲ್ತು ಬತ್ತೀನಿ. ರಡ್ಡು ಬಾಯ್ಕೇನು ಅಟೆಂಡ್ ಮಲ್ತದು ಇಲ್ಲ ಬತ್ತೀನಿ ಮಾತ್ರ. ಜ್ಯುವೆಲರೀಸ್ ಪುರದೇ ಇದೆ ಕಿಬಿತ್ತ ಇನಿ ಉಂದೆ ಉಪ್ಪಡ ಅದು ಗ್ರೀನ್ ಕಲರ್ ತುಳು ಏನೋ ಡ್ರೆಸ್ಸಿಗೆ ಮ್ಯಾಚ್ ಹಾಕೊಂಡು ಒಂದು 8 ಸಲ ಪಾಡ್ದೆ ಪಂಡ ಲೈಫ್ ಒಂಜಿ 2 ಸಲ ಪಾಡ್ದೆ ಅತ್ತೆ. 3rd ಟೈಮ್ ಇನಿ ಪಾಡೊಂದು ಪುನಿ ಕಿಬಿತ್ತ ಕೋಲಕ್ಕೆ ಪಾಡ್ದಿತ್ತೆ ನಾನೊಂದು ಬುಕ್ಕ ಅವರೇ ಏಪನ ಪಾಡ್ದಿತ್ತೆ ಬುಕ್ಕ ಒಂದು ಇನಿ 3rd ಟೈಮ್ ಪಾಡ್ದಿನಿ. ಸೊ ಇನಿ ಈಕೆ ಬಿತ್ತಂದೆ ಪೂಜಿ ಫಂಕ್ಷನ್ ಪೋದು ಬತ್ತಿ ಬುಕ್ಕ ಟಯರ್ಡ್ ಏಪಲ ಆತೆ ಒಂಜಿ ಪೊಕ್ಕಡೆ ಒಂಜಿ ಜಸ್ಟ್ ವಿಸಿಟ್ ಮಲ್ತು ಬತ್ತನಲ್ಲ ನಮಗೊಂಜಿ ಟಯರ್ಡ್ ಆಪುಂಡು. ನಿಕಲೆಗ್ಲ ಅಂಚೆನೇನು ಪಲ್ಲೆ ಎಂಕಂತೂ ಫಂಕ್ಷನ್ಗೆ ಪೋಂಡ ಇಲ್ಲ ಬತ್ತಿ ಬೊಕ್ಕ ಫುಲ್ ಟಯರ್ಡ್ ಆಪುಂಡು. ಸೊ ಇತ್ತೆ ಟಯರ್ಡ್ ಆ್ಯಕ್ಚುಲಿ ಬಟ್ ಆಂಡಲ ನಿಕಲ್ಡ ಪಾತಿರ್ಗ ಅಂದು ಕೊಡೆ ಪೊಪ್ಪ ಬೈದಿತ್ತಿರು ಕೊಡೆ ಬೈಯಕ್ಕೆ ಬೈದಿನಿ. ಆ ಉಪ್ಪಣ ಈ ಬಾಯ್ಕೆ ಅಟೆಂಡ್ ಮಲ್ಪರಿಗೆ ಅಂದೇ ಬೈದಿನಿ. ಪ್ರಿವಿಯಸ್ ಡೇನೇ ಬೈದಿರು. ಸೊ ಅಂಚಾದ ಅರೆಗೋಸ್ಕರ ಚಿಕನ್ ಬೊಕ್ಕ ಕೆಲಪುರ ಐಟಮ್ಸ್ ಮಲ್ದಿತ್ತ ಆಯ್ತು. ಚಿಕನ್ ರಾತ್ರಿ ಮಲ್ತೀನಿ. ಸೊ ಅಂಚಾದ ವಿಡಿಯೋ ಕ್ಯಾಪ್ಚರ್ ಮಲ್ತದ್ದು ನಿಕಲ್ ನೋಟು ಶೇರ್ ಮಾಡ್ತಿದ್ದೆ. ಇಟ್ ವಾಸ್ ವೆರಿ ವೆರಿ ಟೇಸ್ಟಿ. ಆಮೇಲೆ ಟ್ರಸ್ಟ್ ಮೀ ಇಟ್ ವಾಸ್ ವೆರಿ ಟೇಸ್ಟಿ. ಬುಕ್ಕ ರೆಸಿಪಿ ಶೇರ್ ಮಲ್ಪಲೆಂದು ಆ್ಯಕ್ಚುಲಿ ದಾದ ಬಂತೇರು ಸಖತ್ ಬೋರ್ ಹಾಕೊಂಡು ರೆಸಿಪಿ ಶೇರ್ ಮನ್ಪರೆ ಶೂಟ್ ಮಲ್ತದ್ದು ನಿಕಲೆಗ್ ಲಾತ್ ಇಂಟ್ರೆಸ್ಟ್ ಇಜ್ಜಿ ಪನ್ಪುನ ಒಂಜಿ ನಂಬಿಕೆ ಎಂಕ್. ಸೊ ಕೋಡೆ ಎಂಕಲ್ನ ಡಿನ್ನರ್ ಆಯ್ಬುಕ್ಕ ಎಂಕುಲು ಐಸ್ ಕ್ರೀಮ್ ತಿನ್ನೋರೆ ಪೋದಿತ್ತ. ಇರೋಲ್ದ ಐಸ್ ಕ್ರೀಮ್ ಯಾನೋರ ವಿಡಿಯೋಡು ಶೇರ್ ಮಲ್ತಿದ್ದೆ ನಿಕಲ್ಡ ಆ್ಯಂಡ್ ಪಿರೋರ ಇರೋಲ್ದ ಐಸ್ ಕ್ರೀಮೇ ತಿಂಡೆ. ಬೇತೆ ಐಸ್ ಕ್ರೀಮ್ಸ್ ಉಂಡು ಬಟ್ ಓಲ ಟ್ರೈ ಮಲ್ಪಂದೆ ನಾನು ಇರೋಲ್ದ ಐಸ್ ಕ್ರೀಮೇ ತಿಂಡೆ ಬಿಕಾಸ್ ಐ ಜಸ್ಟ್ ಲವ್ ಇಟ್. ಹಿಂಗೆ ಮಸ್ತ್ ಇಷ್ಟ. ಒಕ್ಕ ಪೊಪ್ಪಗದ ಅದನ್ನ ಗಜಿ ಬಿಜಿ ಐಸ್ ಕ್ರೀಮ್ ಅವ್ರು ಟ್ರೈ ಮಲ್ತೇರು. ಅದು ಕೆಲವರ ಪೊಕ್ಕಡೆ ಐಸ್ ಕ್ರೀಮ್ ತಿಂತೇರು ಏಪಲ ಪುಗರುಜೇರು ಬಟ್ ಕೋಡೆ ಐಸ್ ಕ್ರೀಮ್ ಎಡ್ಡೆ ಉಂಡು ಶೋಕ್ ಉಂಡು ಪಂಡೇರು. ಅಂಚ ನೆಕ್ಸ್ಟ್ ಟೈಮ್ ಪೋನಾಗೆ ನಾವು ಗಜಿ ಬಿಜಿ ಐಸ್ ಕ್ರೀಮ್ನ ತಿಂತ ಆಯ್ತಾ ಪುದರ್ ಗಜಿ ಬಿಜಿನೇ ಅಂದು ಗಜಿ ಬಿಜಿದ ಅದನ್ನು ಉಂಡು. ಇಟ್ ವಾಸ್ ನೈಸ್. ಆ್ಯಂಡ್ ಹಸ್ಬೆಂಡ್ ಓವ ಬೇತೆ ಐಸ್ ಕ್ರೀಮ್ ಬಟ್ ಯಾನ್ ಕೊಡೆ ದಾಲ ವಿಡಿಯೋ ಮಲ್ತಿಚಿ ಇನಿ ಪಿದಾಡ್ನಾಗ ಬೊಕ್ಕ ಅಲ್ಪ ಪೂರ ಬಾಯ್ಕೆಗೆ ಪೋಯ್ನ ಒಂಚೂರು ಎಲ್ಲೆಲ್ಲ ಕ್ಲಿಪ್ಪಿಂಗ್ನು ಶೂಟ್ ಮಲ್ತಿದ್ದು ಪಾಡ್ದೋಳಿ ಏನಿತ್ತ ವೀಡಿಯೋರು ಬಟ್ ಒಂಚೂರು ಡಿಸ್ಇಂಟ್ರೆಸ್ಟಿಂಗ್ ಒಂಚೂರು ಸೋಮಾರಿತನ ಅಂಚ ಕೆಲವರ ಅವ್ರು ಲೇಸಿ ಪನ್ಪುನ ಉಂಡತ್ತೆ ಕುಲ್ದು ಬಿಟ್ಬಿಡು ಅಂಚ ಅದು ದಾಲ ಮನ್ಪರೆ ಆಪಿಜ ಅಂಚ ಅದು ಯಾನ್ ದಾಲ ವಿಡಿಯೋ ಶೂಟ್ ಮಲ್ತಿಜಿ. ಬಟ್ ಇತ್ತೆ ಇಲ್ಲ ಪತಿ ಬೊಕ್ಕ ಟಯರ್ಡ್ನೆಸ್ ಉಂಡು ಆಂಡಲ ನಿಕಲ್ಡ ಪಾತೇಂಡ ಅವು ಎನರ್ಜಿ ಪಿರ ಬರ್ಪುಣ ಅಂದರೆ ನಿಕಲ್ಡ ಕುಲೋದಾರ ಮತ್ತು ಪಾತಿರೋದಿಲ್ಲ. ಸೊ ಇನಿ ಸಂಡೇ ಆಯ್ನ ಕಾರಣ ದುರಾಂಡಲ ಪೋರೆ ಉಂಡ ಇಜ್ಜಾಗ ಗೊತ್ತುಜಿ. ಆ್ಯಕ್ಚುಲಿ ನೀ ಪೋರೆ ಹೆಂಗೆ ಮೂಡಿಜಿ ದಯಪಂಡ ತನಿಷ್ನ ಎಕ್ಸಾಮ್ಸ್ ಟೆಸ್ಟ್ ಕೈತಲ್ ಬರೋದುಂಡು ಕೋಡೆ ಒಂಜು ದಿನ ಟೈಮ್ ವೇಸ್ಟ್ ಆಂಡ್ ದಯಪಂಡ ಕೋಡೆ ದೂರನ ಪೋಯಾನ್ ಮಧ್ಯಾಹ್ನ ತನಿಷನ್ಲೆತ್ತೊಂದು ದೂರನ ಪೋಯಾನ್ ಪೋದು ಬನ್ನಾಗ ಬಯ್ಯ ಆಂಡ್ ಬೊಕ್ಕ ಬಯ್ಯ ಬೊಕ್ಕ ಪೊಪ್ಪ ಬರ್ಪೆ ಪಂಡೇರು. ಸೊ ಅಂಚ ಅದು ಕೆಲವೊಂಜಿ ಪರ್ಚೇಸ್ ಪಿರಾಯನ ಹಸ್ಬೆಂಡ್ ನೋಟು ಪೂರ ಬೋದು ದಾದ ಮಾತ ಪೂಡ ಅವೇನು ಪೂರ ಕನತ್ತೆ ಬೊಕ್ಕ ಕುಕ್ಕಿಂಗ್ ಇತ್ತನ ಅಂಚ ಕೋಡೆ ಒಂಜಿ ಇಡೀ ದಿನ ಪೂಂಡು ಟೈಮ್ ವೇಸ್ಟ್. ಸೊ ಇನ್ನೀ ಆಂಡಲ ಒಂಚೂರು ಓದಪ್ಪಾಗ ಅಂತ ಅದು ಹೆಂಗೆ ಓದಾಜಿಂದ ಆಯ್ಕೆ ಟೆನ್ಷನ್ ಹಾಕೊಂಡು ಹೆಂಗೆ ಮಸ್ತ್ ಟೆನ್ಷನ್ ಹಾಕೊಂಡು ಐ ಹ್ಯಾವ್ ಟು ಕವರ್ ಇಟ್ ಅಪ್ ವೆರಿ ಫಾಸ್ಟ್ ಅಂದ ಅಂಚ ಒಂಜಿ ಟೆನ್ಷನ್. ಸೊ ಅಂಚ ಇನ್ನು ಸಂಡೇ ಆ್ಯಕ್ಚುಲಿ ದೂರಲ್ಲ ಪೋರೆ ಮೂಡಿಜಿ ಬಟ್ ಲೆಟ್ಸ್ ದೂರಾಂಡಲ್ಲ ಪೋಂಡ ಎನಿಕಲ್ಲಟ್ಟು ಡೆಫಿನೆಟ್ಲಿ ಈ ವ್ಲಾಗ್ ಇಡತ್ತಿಜಿನಲ್ಲ ನೆಕ್ಸ್ಟ್ ವ್ಲಾಗ್ ಇಡಂತೂ ಶೇರ್ ಮಲ್ತದೆ ಮಲ್ಪೆ ಬೊಕ್ಕ ವೀಡಿಯೋ ಶೇರ್ ಮಲ್ತದೆ ಹೆಂಗೆ ಗೊತ್ತುಂಡು ನಿಕಲ್ ಹಿಂಗೆ ನಡುಟು ಪಂಡನೆ ನಿಕುಲ್ ಶೇರ್ ಮಲ್ಪುಂಡು ವೀಡಿಯೋನು ಅಂತ. ಸೊ ಇದು ಫ್ರೆಶ್ ಅಪ್ ಆರೆ ಉಂಡು ಬೊಕ್ಕ ಮೋಸ್ಟ್ಲಿ ಪಪ್ಪ ಜಪ್ವೇರ ಅಂದ ಅರ್ಜತ್ತಿಲ್ಲತಿ ಬೊಕ್ಕ ಒಂಜಿ ಟೀ ಮಲ್ಪರೆ ಉಂಡು. ಟೀ ಆಯ್ ಬೊಕ್ಕ ಗೊತ್ತು ಜಿನಿಲ ಟೈಮ್ ವೇಸ್ಟ್ ಆಪುನ ಆನ್ ಡೌಟ್ ಆವೊಂದುಂಡು ತನಿಷ ಬೋದಾರೆ ಆಪುಂಡ ಇಜ್ಜ ಲೆಟ್ಸ್ ಸಿ ವಾಟ್ ವಿಲ್ ಹ್ಯಾಪನ್ ದುರಾಂಡ ಅಲ್ಪುಂಡ ಐ ಶೇರ್. ಸೊ ಓಕೆ ಏನ ಡ್ರೆಸ್ ತೊಲೆ ಮುಲ್ಪ ನಿಕಲೆಗ್ ಪ್ಲೇನ್ ತೋಜು ನಿಕುಲ್ ತೂದು ಬಿಡ್ಲೆ ಬೊಕ್ಕ ನಿಕಲೆಗ್ ದಾದ ಆಪುಂಡ್ ಪಂಡ ಸ್ವಲ್ಪ ಇದ್ದಾಡ್ವಲ್ ಮಾರೆಯ ಸರಿ ಅಲ್ಲಿ ದಾದ ಔಟ್ಫಿಟ್ ಪಾಡ್ದೋಲ್ ತೋಜ್ಪಾಚು ಅಂದ ಓಕೆ ಆತೆ ಹೆಂಗೆ ಆ್ಯಕ್ಚುಲಿ ಎಡ್ಡೆ ಆಪು ಜಂಚ ಪೂರ ತೋಜ್ಪಾರೆ ಬಟ್ ನಿಕಲೆಗೋಸ್ಕರ ತೋಜ್ಪಾವನ ಆತೆ. ಸೊ that's all for today. Biradikku ayinatu vega bokkonji fasat ayina video. Thank you so much for watching. Lots and lots of love. Please share my video with your family and friends. Bye.